ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಮೊದಲೇ ಬಲೆ ತೆಲಿಪಾಲೆ ಎಸಲ್ ಒಂಜಿ ಸುರುವನಗ ಒಂಜಿ ನಿರೀಕ್ಷೆ ಎತ್ತಜಿ ಅಂಡ ಮಾತೆರ್ನ ಆ ಎಕ್ಕಂದೆಲೆನ ಮೀರ್ದಲ ಈ ಬಲೆ ತೆಲಿಪಲ್ಲೆ ಲೋಕಡೋರ್ಬಡಿ ಮಲ್ಲ ಸುದ್ದಿ ಮಲ್ದನು ಇತ್ತೆ ಆಜಿನ ಎಸಲ್ಡುಂಡು ಈ ಸರ್ತಿ ಒಂಜಿ ಅಟ್ಟನೆ ಮಲ್ದದಾದ ಅಂತ ಬಂಡ ಮಾತೆರೆಗ್ಲ ಇನಾಮ್ ಬರ್ಪುಜಿ ಸುರುತೆ ನಮ್ಮ 2 ಲಕ್ಷ ಕೊರುವ ರಡ್ಡೇನ ನಮ್ಮ 1 ಲಕ್ಷ ಕೊರುವ ಮೂಜನೆ ನಮ್ಮ 50,000 ಕೊರುವ ಅಂಡ ಕೆಲವರೆಗೆ ದಾಲ ತಿಕ್ಕು ಜಕುಲು ಖರ್ಚು ಮಲ್ದದ್ದು ಬನ್ನಗ ಅಕಲೆಗ್ಲ ಅವು ಬಂಗ ಬುರ್ರೆ ಬಲ್ಲಿ ಪುದೇವರೆ ಬಲ್ಲಿ ಬನ್ಪಿನ ದಿಟ್ಟಿಡು ಈ ಸರ್ತಿ ಏರ್ ಮತ ಕೂಟೋಡುಲರ ಮಾತೆರೆಗ್ಲ ಒಂಜಿ ಗೌರವಧನ ಅಂದು ಕೊರೋಡೊಂದು ತೀರ್ಮಾನ ಮಲ್ತದ ಒಂಜಿ ಅಂದಾಜಿದ ಪ್ರಕಾರ ಪ್ರತಿ ಸುತ್ತುಗಳ 10,000 ಲೆಕ್ಕ 5 ಸುತ್ತುಡು ಅಕಲೆಗೆ ಇನಾಮ್ ಬರಡು ಬರಂದ ಕುಲೋಡ 50,000 ಕೊರಡು ಬನ್ಪಿನ ತೀರ್ಮಾನಗೆ ಕುಲ್ಬೈದ ಈಕಲ ಮಾತೆರ್ನ ಸಾಕಾರನು ಬೈಕೊಂದು ಈ ಒಂಜಿ ತೀರ್ಮಾನಗೂ ಮಲ್ಲ ಸಾಕಾರ ಕೊಡ್ತೀರಿ ಬಿರುವೇರು ಕುಡ್ಲ ಉದಯ್ ಬಳ್ಳಾಳ್ ಬಾಗುವ ಕಾರಣ ಕೂಟದ ಕುಲ್ ಬಿರುವೇರು ಕುಡ್ಲದ ಕುಲು ಐಕೆ ಸಾಕಾರ ಮಲ್ತೊಂದಲ್ಲಿ ಒಂಜಿ ಕೂಟೋಗು ಅಕುಲು 50,000 ಕೊರೆ ತಯಾರುಲೇರು ಇತ್ತೆ ಉದಯರು ಈ ಪುರ್ತುಡು ಬಹುಶಃ ಮುಲ್ಪೈಜೇರು ಅರ್ನ ಪರವಾದ ಬಿರುವೇರು ಕುಡ್ಲ ಸಂಘಟನೆದ ಪರವಾದ ನಿತೇಶ್ ಮಾರ್ನಾಡ್ ದಯದಿದ್ ವೇದಿಕೆ ಬರುಡು ಅರೆಗೆ ನಮ್ಮ ಮಂಗಳೂರು ಪ್ರತಿನಿಧಿ ಪ್ರಸನ್ನ ಪೂಜಾರಿ ಮೇರೆ ಬರ್ತದೆ ಶಾಲಪಾರ್ದು ಅರೆ ನೆದುಕೊಂಡು ಬಂದಿಕೇನು ಅದ್ರ ಒಂಜಿ ಮಲ್ಲ ತಾಟಿ ಪಡು ಬಿರುವೇರು ಕುಡ್ಲ ಸಂಘಟನೆಗೂ ಬುಧರು ಬಿರುವೇರು ಅಂಡಲ ಅವು ಖಾಲಿ ಬಿರುವೇರ್ನ ಸಂಘಟನೆ ಹತ್ತು ಒವ್ವೇ ಜಾತಿ ಮತ ಧರ್ಮ ಪಂಪಿನ ತರಬೇದ ಮಲ್ಪಂದೆ ಮಾತೆರ್ಲ ಒಟ್ಟು ಸೇರೊಂದು ಸಮಾಜದ ಎಡ್ಡೆ ಪುಗ್ ಬೋಡೋದು ಪೊನೆ ಉದಪ್ಪನ వచ్చిన ಒಂಜಿ ಕೂಟ ಬಿರುವೇರು ಕುಡ್ಲ ನಿತೇಶ್ ಈ ಕೂಟದ ಬಗ್ಗೆ ಈರ್ನೊಂಜಿ ರಡ್ಡು ಬಾರಿ ಮಾತರಿಗ್ಲ ನಮಸ್ತೆ. ಒರಿಯನ ಮೋನೆಡು ಅತ್ತಂಡ ಒರಿಯನ ಮನಸ್ಸಿಗೆ ಬೇಜಾರು ಮಲ್ತಾ ಇನ್ನ ಬುಲಿಪಾವ್ ನಂಚಿತ್ ನಾವು ಬಾರಿ ಸುಲಭದ ಬೇಲೆಗೆ ಅಂಡ ಅವೇ ಮೋನೆಡು ತೆಲಿಕೇನು ಕನ್ಪಂಚಿತ್ ನಾವು ಬಾರಿ ಬಂಗದ ಬೇಲೆ ಅಂಡಲ ಒಂದೇ ಒಂಜಿ ಸರಿಸಾಟವಾದ ಬಾರಿ ಒಂಜಿ ಸರಾಗವಾದ ಮಲ್ತೊಂದಿಪ್ಪು ನಂಚಿತ್ ನಾವು ನಮ್ಮನ ಬಲಿತೆಲ್ಲೆಪಾಲೆ ತಂಡ ಪಂಡ ತಪ್ಪಾವರೇಜಿ ಅವೇತೋ ಪ್ರತಿಭೆಲೆಗೆ ವೇದಿಕೆಯನ್ನು ಕೊರ್ದು ಆ ವೇದಿಕೆದ ಮೂಲಕ ಇನಿತ ದಿನೊಟ್ಟು ರಾಷ್ಟ್ರ ಮಟ್ಟಡು ಅಂತಾರಾಷ್ಟ್ರೀಯ ಮಟ್ಟಡು ಈ ಒಂಜಿ ವೇದಿಕೆಯನ್ನು ಬಳಸೋದು ನೆಚ್ಚಿನ ಪ್ರತಿಭೆಲು ಇನ್ನು ಮಿನ್ಕೊಂದಲ್ಲ ಪಂಡ ಖಂಡಿತವಾದ ತಪ್ಪವರೆಜ್ಜಿ ಐಕೋಸ್ಕರ ವಿಜಯಣ್ಣಗೆ ಅಂಚನೆ ಶಿವಣ್ಣಗೆ ಶುರುಕಾತ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದಲ್ಲೇ ಅಂಚನೆ ಈ ಒಂಜಿ ಬಲೆ ತಿರಿಪಾಲೆ ಕೂಟ ನಮ್ಮ ಯೂಟ್ಯೂಬ್ ಪುರ ತೂವೊಂದಿಪ್ಪ ಅತ್ತನಾಡ ಇಡೆ ಕೆಲವು ಸಲ ಬತ್ತ ಲೈವ್ಲ ತೂದಿತ್ತ ಅಂಚೆಪ್ನಾಗ ನಮ್ಮನ ಈ ವರ್ಷಿ ಬಿರುವೇರು ಕುಡ್ಲದ ಪರವಾದ ದಾಲ ಒಂಜಿ ಸಹಕಾರ ಮಲ್ಪೊಡು ಪಂದು ಈ ದೃಷ್ಟಿ ಮಲ್ತದ ಉದಯ್ ಪುಚರ್ಲಿನಿ ಈ ಒಂಜಿ ಕೂಟೋಡು ಸೇರೋಡಿತ್ತು ಅಂಡ ಆರ್ನ ಪರವಾದ ಯಾನ್ ಈ ಒಂಜಿ ವೇದಿಕೆಗೆ ಬತ್ತು ಮಾನದಿಗೆ ತೊಂದೊಂದುಲ್ಲೆ ಶಿವಣ್ಣನ ಬಗ್ಗೆ ಪನೋಡ ಖಂಡಿತವಾದ್ಲ ಎಂಕ್ಲ ಈ ಒಂಜಿ ಬಿರುವೇರು ಕುಡ್ಲ ಓವೇ ಒಂಜಿ ಜಾತಿ ಆಡು ಧರ್ಮ ಆಡು ಮಾತ ಇಲ್ಲ ಮೀರ್ದು ಸಹಾಯ ಮಲ್ತೊಂದು ಇಪ್ಪನಚಿತ ಒಂಜಿ ಸಂಘಟನೆ ಈ ಬಿರುವೇರು ಕುಡ್ಲದ ಸಾಧನೆ ನಮ್ಮ ಟಿವಿದ ಮುಖೇನವಾದ ಜನಕ್ಲಿಗೆ ಮುಟ್ಟ ಒಂದು ಇಪ್ಪನಚಿತ ಶಿವಣ್ಣಗೆ ಎಂಕ್ಲ ಬಿರುವೇರು ಕುಡ್ಲದ ಪರವಾದ ಸೊಲ್ಮೆ ಸಂದಾಯಿತ ಮಲ್ತೊಂದಲ್ಲ ಈ ಬಲೆ ತೆಲಿಪಾಲೆ ನನಾತ್ ಪುಗಾರ್ತೆಯನ್ನು ಪಡೆಯಡು ಒಂದು ಈ ಸಲ ನಮ್ಮ ಆಜನೆ ಎಸಲಡು ಅಲ್ಲ ಖಂಡಿತವಾದ್ಲ ಆಜಿ ಹತ್ತು ನನಾತ್ ಎಸಲು ಈ ಒಂಜಿ ನೆಕ್ ಎಗ್ಗೆಯಲ್ಲೂ ಸೇರೊಂದು ಪಾಡ ಪನ್ಪಣಿಸಿದ ಒಂಜಿ ಬಯಕೆ ಬಿರುವೇರು ಕುಡ್ಲದ ಪರವಾದ ಕೊಡೋರ ಮಾತೆರೆಗಳ ಈ ವೇದಿಕೆದ ಪರವಾದ ಬಿರುವೇರು ಕುಡ್ಲದ ಪರವಾದ ಸೊಲ್ಮೆ ಸಂದಾಯಿತ ಮಲ್ತೊಂದಲ್ಲ ಸೊಲ್ಮೆಲಣ್ಣ ಮೊದಲ ನಮ್ಮೊಟ್ಟಿಗೂ ಮಹೇಶ್ ಉಲ್ಲೇರು ASM ಕೋಸ್ಟಲ್ ರೀಜನ್ ಮೆಕಾಯ್ ಹೋಮ್ ಅಪ್ಲಯನ್ಸಸ್ ದ ಕೋಸ್ಟಲ್ ರೀಜನ್ ದ ASM ಮಹೇಶ್ ದಯದಿದ್ದು ವೇದಿಕೆ ಬರಡು ನಮ್ಮ ಟಿವಿದ ಅಕೌಂಟೆಂಟ್ ಎಡ್ವಿನ್ ದಯದಿದ್ದು ವೇದಿಕೆ ಬರ್ತದೆ ಅರೆಗೆ ಮಾನದಿಗೆ ಮಲ್ಪಡು ಬಂದಿಕೆ ಅನ್ನೋದಲ್ಲ ಅಂಜನೆ ಶ್ರೀದುರ್ಗ ಫರ್ನಿಚರ್ಸ್ ಅಂಡ್ ಎಲೆಕ್ಟ್ರಾನಿಕ್ಸ್ ದ ಶ್ರೀ ರಮೇಶ್ ಶೆಟ್ಟಿ ದಯದಿದ್ದು ಯಾರಲ್ಲ ವೇದಿಕೆ ಬರಡು ಅರೆಗ್ಲ ಎಡ್ವಿನ್ ಮೇರೆ ಶಾಲು ಪಡೆದು ಎದುಕೊಂಡು ಬಂದಿಕೆ ಅನ್ನೋದಲ್ಲ ಅಂಜನೆ ಕ್ಯಾಟ್ಕಾದ ಪಮ್ಮಿ ಕೊಡಿಯಲ್ ಬೆಲ್ ಕ್ಯಾಟ್ಕದ ಗುರ್ಕಾರ್ಲು ಪಮ್ಮಿ ಕೊಡಿಯಲ್ ಬೆಲ್ ಕರಾವಳಿ ಚಲನಚಿತ್ರ ರಂಗದ ತಂತ್ರಜ್ಞರನ್ನ ಬೊಕ್ಕ ಕಲಾವಿದರನ್ನ ಒಕ್ಕೂಟ ಕ್ಯಾಟ್ಕದ ಗುರುಕಾರ್ಲು ಅಜ್ಜಿ ಕ್ಲೈಮ್ಯಾಕ್ಸ್ ವಾಟ್ ಅಯ್ಯೋ ಬೂರ್ದು ತೆಲಿತದ ಕೂಲಿರಟಂಡಿಯೇ ಶಾಸ್ತಾವ್ ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ 1,500 ವರ್ಷ ಇತಿಹಾಸ ಪುನಚಿತ್ತಿನ ದೇವಸ್ಥಾನ ಇನ್ನಿಕಾನಗ ಆ ದೇವಸ್ಥಾನ ಪುನರ್ ನಿರ್ಮಾಣ ಆತನು
ಆ ನಿರ್ಮಾಣದ ಪಿರವುದಂಜಿ ಮಾಮೂಲ ಶಿಲ್ಪಿ ಬಂಡಲ ತಪ್ಪ ಅಂದು ವಿಜಯನಾಥ್ ವಿಠಲ್ ಚೆಟ್ರಿ ಆ ದೇವಸ್ಥಾನವನ್ನು ಕಟ್ಟಿ ನಡೆದ ಬಕ್ಕ ದೇವರನ ಅನುಗ್ರಹ ತನ್ನೊಂದು ಆರ್ನ ಆ ಅಂಗನೋಡು ತುಳು ಭಾಷೆದು ತುಳು ಬದುಕನ್ನು ತುಳುತ್ತ ಪರಪೋಕು ಪರ ತೆರಿನ ಮೆಂಚವಡು ಬಂದು ದಿಟ್ಟಿಡು ಬೆತೆ ಬೆತೆ ಎಲೆಸಲಿ ಮಾಡ್ತಿರು ತುಳುತ್ತ ಆನಿ ಕಾಲದ ನಮ್ಮ ಹಿರಿಯ ಪಿರಾಕುಲು ನಡತಿ ನಡಕದ ಕಾರ ಮುಟ್ಟುಲೇನೆ ನಮ್ಮ ದುಂಬದಿ ಕಡಿದಿಯಾರ ಆಯ್ತಾ ಒಟ್ಟು ಗಾನಿ ಕಾಲೋಡು ನಮ್ಮ ಹಿರಿಯಕುಲು ಗೊಬ್ಬುದಿನ ಗೊಬ್ಬಲೇನು ದುಂಬಿಡ್ದಿಯಾರು ಆಯ್ತಾ ಒಟ್ಟು ತುಳು ಭಾಷೆ ಆಯ್ತಾ ತುಳು ಭಾಷೆದ ಪಿರಾವದ ತುಳು ಕಲಾವಿದರಿಗೆ ಮಲ್ಲ ಅಂಗನ ಕೊರಡು ಬಂದು ವಿಜಯನಾಥ ವಿಠಲ್ ಚೆಟ್ರಿ ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಬಲಿ ತೆಲಿಪಲೆ ಪಂಪಿನ ಲೇಸನ್ ಕಟ್ಟಿಯರು ಇನ್ನು ಕನಗ ಆಜನೆ ಹೆಸರುಡುಲ್ಲ ಚರಿಷ್ಮಾ ಬಿಲ್ಡರ್ಸ್ ಮಕ್ಕಳ ಸಾಕಾರದ ಹತ್ರ ಪುದರ್ ಚರಿಷ್ಮಾ ಬಿಲ್ಡರ್ಸ್ ಬಲಿ ತೆಲಿಪಲೆ ಕುಸಲ್ದ ಪಂತ ಎಸಲ್ ಆಜಿ ಬಂದುಲೆ ಈ ಒಂಜಿ ಲೇಸಡ್ ಇತ್ತೆ ಒಂಜಿ ಕೂಟದ ಕುಲ್ ಬರ್ಪೇರು ಅಕಲ್ನ ಸಂಗತಿ ದಾದ ಅಂದ ಪನ್ಪೆ ಸಂಗತಿ ದಾದ ಅಂದ ಬಂಡ ತುಳುಟು ನಮ್ಮ ಮದ್ಮೆಗೆ ಕೈದಾರೆ ಅಂದ ಪನ್ಪ ರಡ್ಡನೆ ಮದ್ಮೆ ಪುಂಡ ಬುಡುದಾರೆ ಅಂದ ಪನ್ಪ ಕೈದಾರದ ಬುಡುದಾರೆ ಅವಡುಂದಾಂಡ ಇತ್ತೆ ಡೈವರ್ಸ್ ಅಂದು ಮನ್ಪ ತುರುಟ ಇಟ್ಟು ಬರ ಕೊರ್ಪಿನಿ ಅಂದ ಮನ್ಪ ಇಂಚ ಡೈವರ್ಸ್ ಕೊರ್ರೆ ಪಿದಾಡಿ ನಾನು ಚಿತ್ತಿನ ಕಣ್ಣನೆ ಬಡಿದಿನ ಆ ತಕರಾರನ್ನು ವ್ಯಾಜ್ಯನು ಸರಿ ಮಲ್ಪರೆ ಅಕಲ್ನ ಹಿರಿಯಾಕಲು ತಮಿರಿ ತಮ್ಮಲೆ ಮಾಮಿ ಮುಕುಲ್ ಪರ ಪ್ರಯತ್ನ ಮಲ್ಪೇರು ಈ ಒಂಜಿ ಸಂಗತಿನ ಪತೊಂದು ಕೂಟೋಗು ಬರ್ರೆಯಲ್ಲೇರು ಕಲಕ್ ಜಪ್ಪರೆಯಲ್ಲೇರು ಅಕಲ್ನ ಪುದರ್ ಬಲೆ ತೆಲಿಪಾಲೆ ಬನ್ನಗ ಕೇಂದ್ರ ಬರ್ಪಿನ ಮಲ್ಲ ಪುದರ್ ಉಮೇಶ್ ಯಾನೆ ಚೋಟು ಮಿಜಾರ್ ಆರ್ಡರ್ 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 ಕೋರ್ಟು ವಾದ ವಿವಾದಗಳನ್ನು ಪರಿಶೀಲಿಸಿ ಇಲ್ಲಿ ನಿಂತಿರುವ ಗಂಡ ಹೆಂಡತಿಯರಾದ ಸಂಕಲಕಾರ್ಯ ಶೇಖರ ಹಾಗೂ ಬೈತೂರ್ಲಿ ಭಾರತಿಯವರಿಗೆ ಡೈವರ್ಸ್ ನೀಡಿರುತ್ತದೆ. ಇಬ್ಬರು ಒಮ್ಮತದಿಂದಿದ್ದರೆ ಮಾತ್ರ ಸಂಸಾರ, ಇಲ್ಲದಿದ್ದರೆ ಇಬ್ಬರು ಒಬ್ಬರಿಗೊಬ್ಬರು ಸಸಾರ ಎಂದು ಕೋರ್ಟು ಆದೇಶ ನೀಡಿದೆ. ಅದು ಅವನು ದಾದವನು ನಿಕ್ಕು ಚೂರಾಣ್ಣ ನಿಕ್ಕು ಭಾಷೆ ಮನ್ಪಿನ ಉಂಡಜ್ಜ ಅವನಿಗೆ ಡೈವರ್ಸ್ ಬಂದ ಎಂಜಿನ ಜನ್ಮ ಕಾಲ ಕೊಟ್ಟಾರಜ್ಜಿ ಬೇತೆ ಬೇತೇನೆ ಒಂಚೂರು ಮೋಕೆ ಪನ್ಪಿನ ಇಜ್ಜಿ ಬನ್ನಗ ಏನೋ ಕಂಡಾಡಿ ಬಂಡ ಆತರ ಸಸರಾದ ಪೋಯ ತನಿക്ക് ಒಟ್ಟಿಗೆ ಉಪ್ಪುಗೆ ದುಮ್ಮದ ಲೆಕ್ಕ ನೆಟ್ಟಿಡುಪ್ಪುಗೆ ಬಲಯ ಈ ಇಜ್ಜಿಂದ ಯಾನಿಂಚ ಬದುಕೊಡಿಯ ಓಲಲ್ಲ ಬೋದು ಬಲ್ದೆ ತೊಂದು ಸೈಪೆ ಪಂಡಿದ್ದು ಪನ್ ಪೆನ್ ಏನಿದಾನದೇ ಅದೇ ಓ ಈ ಜನ ನಾನು ಏತು ಪೊನ್ನುಲು ಓಡಿ ಏತು ಪೊನ್ನುಲು ಓಡು ದುಮ್ಮದೊಂಜಿ ಲವ್ವಾರಿ ತಲ ಪಚ ಪಚ್ಚ ಏತು ಪೊರ್ಲು ಗೊತ್ತುಂಡ ಇನ್ನಿಲ್ಲ ಪುರಾತ ಇನಿ ಎಲ್ಲ ನಿರ್ವಕ್ಕ ಅನ್ನತ್ತ ಟ್ರೈನಿಂಗ್ ಶುರು ಇನ್ನಿರ್ದ್ವಕ್ಕ ಎಲ್ಲ ನಿಮ್ಮ ಮದಿಮೆ ನಿನ್ನ ಕಣ್ಣೆದುರು ಎಂಚಿನ ಜಾತ್ರೆ ಗೊತ್ತು ನಂಗಿಲ್ಲ ಅಂದ ಈರ್ನ ಜಾತ್ರೆನಾ ಅಂದ್ ಈರ್ನ ಜಾತ್ರೆ ದಲ್ಪ ಯಾನು ಸಂತೆ ದೀಜಿ ಸಂತೆ ದೀದ ಮಾತೆರೆಗಳ ಪಟ್ಟಿಜಿ ಅದೇ ಸುಕ್ಲುಂಡೆ ಅಂದ ಈರ್ ಈತ್ ಮತ್ತೆ ಪಾತಿರೋರತಿ ಅಂದ ನಿನ್ನೆದ್ರು ಸೋನೆನ್ನ ಅತ್ ಒಂಜಿ ತುಂಡು ಗಟ್ಟಿಗೆ ಈತ್ಗಳಾದೆ ಮಲ್ಪರತಿ ಕೊರ್ಪುಜೇರಿ ರೀತಿ ಪರ್ಚಿಕ್ ಯಾನ್ ಏರ್ ಗೊತ್ತುಂಡತಿ ಏರ್ ಗೊತ್ತು ನಾನು ಕೋಟಿ ಕಟ್ಲೆ ಪನುವತಿ ಪಾಂಡ್ರಂಗೇರ ಮಗಳು ಯಾನ್ ಬಿಟ್ಟು ಬಂದಿನೇರ ಇತ್ತೆ ಫೋನ್ ಮಲ್ಪರ ಡ್ಯಾಡಿಗೆ ಹಲೋ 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 ಡ್ಯಾಡಿ ಇರ್ ಒಲ್ಲರು ಯಾರು ಕಕ್ಕುಸುಳ್ಳೆ ಮಗ ಯೋ ಇರ್ ಕಕ್ಕುಸು ಮೊಬೈಲ್ ದಾಯ್ ಕೊರುತ್ತೀನಿ ನೀರು ಹೆಂಗ್ ಗೊತ್ತಿದೆ ಹೆಂಗ್ ಇತ್ತೀರಿ ಬರೋಡು ಈಡೆ ಈರ್ ಕಕ್ಕುಸು ಡಿಪ್ಪಲಿ ಓಲ್ಲೆಪ್ಪಲಿ ಈರ್ ಅಂಚರಿ ಬರೋಡು ಎನ್ನ ಕೈತಡೆ ಡ್ಯಾಡಿ ಈರ್ ಒರಿಯ ಬರ್ಪಿನತ್ತು ಮಮ್ಮಿಲಲ್ಲೇ ತೊಂಬಲಿ ಮಮ್ಮಿಲಲ್ಲೇ ತೊಂಬಲಿ ಏನ ಮಮ್ಮಿನ ಏನೇನ ಮಮ್ಮಿ ಅಂತ ಇಲ್ಲೆಪ್ಪೆ ಈರ್ ಬಡಿದಿಲ್ಲ ತೊಂಬಲಿ ಸರಿ ಮಗ ಬರ್ಪೆತ್ತು ಸರಿ ಬೇಗ ಬಲಿ ಹೆಂಗ್ ತಡತಂದ್ರೆ ತೀರಿಸಿ ಬೇಗ ಬಲಿ ದೇವರೇ ಪಂಡ್ರೆ ಪಂತೆಪ್ಪ ಇತ್ತ ಮಂಡಿ వచ్చే ಶುರುವಾತುಂದ ಅದ ಮಲ್ಪುನು ಆಂಡ ಎಂಡ ಧೈರ್ಯ ಮನ್ಪಿನ ಯಾನು ಬುಡುಪಿನೇನ ನಮಯಪ್ಪ ಪಿಂಗಾಗಪೋರಿ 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 ಪಿಂಗಾ ಮನ ಪಿಂಗ್ಯಾರಿ ಮಾಲ ಬೋಲವಲಿ ರಾತ ಕಾಲವಲಿ ಪೋರಿ ಪಿಂಗ മതിരങ്കി മഞ്ചാലില ദിങ്കട് അങ്കായിടേ ಯಾನಿ ಜಲಜ ಬಂಡದು ಎನ್ನ ಅಪ್ಪ ಟೀಚರ್ ಅಮ್ಮೇರ್ ಪೊಲೀಸ್ ಅಕ್ಲು 2 ಜನಾಲು ತೀರ್ಬೇಕ ಎಂಕೋಲಿ 40 ಪಂಡ 40 ರೂಪಾಯಿಗಳ ಬೆಂದದ ಅಭ್ಯಾಸ ಉಂಡು ಒಂದು ಓ ಬೆಂದದ ಅಭ್ಯಾಸ ಉಂಡು ಅನ್ನಂದು ಓಲಾ ತೂತಿಲೆ ಕಾತನು ಓಲು ನಂದ ಓಲಿತೀನಿ ಯಾನ್ ಡಾಕ್ಟರ್ನವಲ್ ಬೇಲೆಗಿತ್ತೆ ಡಾಕ್ಟರ್ನವಲ್ ಬೇಲೆಗಿತ್ತೀನಿ ಅನ್ನಂದು ಅವಲ್ದಾಯ ಬೇಲೆ ಬಿಡ್ನಿ ಆ ಜನ ಒಂಥರ ತೂಪುನಿ ಇಂಚಮ ತಾಲ್ಪುನ್ ಇಂಚಮ ರಗಾನ್ಪುನ್ ಗೊತ್ತುಂಡೆ ನಿಕ್ಕ ಕಿರಿಕಿರಿ ಅನ್ಕೋಜುನ ಅದ ಇಜ್ಜಪ್ಪ ಕಿರಿಕಿರಿ ಎಂಕಾಯ್ನತ್ತು ಮಗ ಕಿರಿಕಿರಿ ಆಯ್ನಾರ್ನ ಬೊಡೆದಿಗಿ
ಬಗೆ ಇಂಚಿ ಸಾವ್ಯ ಯಾನತೆ ನಿತಿನ್ ಕಾರ್ಮ ಏಸ ಮಾಡ್ರೆ ಫಣ್ಪುಣಿ ಬೇತೆ ಬೇಕ ಏಸ ಘಟ್ಟವನ್ ಬೇತೆ ನಿತಿನ ಬಕ ಇಂಜಿನ ಈಯತೆ ಏಸ ಮಾಡನ್ ಬರ್ರೆ ಅಂತೀನಿ ಶ್ಯಾ ಮಾರೆ ಗೊತ್ತಾಪದಿ ಮೇ ಎಂಚಿನ ಫಿಗರ್ ಮೇ ವಾ ಪರ್ಲ ಮೇ ಪೊಣ್ಣು ನೋಡು ಮಾರೆ ಎಂಚಿನ ಮಾರೆ ಆ ಬಂಗ ಎಂಕ್ ಮಾತ್ರ ಗೊತ್ತು ಮಾರೆ ಪುಂಜೋಲ ಬಂಗ ಪುಂಜೋಲಿಗೆ ಅರ್ಥ ಪಿನ್ ಮಾರೆ ನಮ್ಮಂಚಿನ ಆಂಜೋಲೆಗೆ ಹತ್ತು ಮಾರೆ ಒಲ್ಪರ್ದು ಗಾಲಿ ಬರ್ಪುಂಡು ಒಲ್ಪ ಬೇಕಾರ್ದು ಅಂದಾಜೆ ಪೊಂಜೋಲು ಬಣ್ಣಗ ಅಂಚೇನೆ ಗೊತ್ತಾಯ್ಯ ಅಲ್ಪಾರ್ದಿದೆ ದಮ್ಮು ಕಟ್ಟದ ಬೈದೆ ಒಂಜಿ ಪಬ್ಲಿಕ್ ಗಿರ್ಮೆರೆ ಗೊತ್ತುನ್ನ ದಾದೆ ಬೆರಿಯ ಇಂಚ ಬನ್ ಮಾರೆ ಒಂಜಿ ವಿಡಿಯೋ ಇಫಂದೆ ಮರ್ಲೇರ್ಲೆಕ ಆತನು ಮಾರೆ ಅಲ್ಪಾರ್ದಿದೆ ದಮ್ಮು ಕಟ್ಟದ ಬೈದೆ ಒಂಜಿ ಚೂರು ಗಂಗಸರ ಎತ್ತನ ಕೊರ್ಮೆ ನಿನ್ನ ಪದೇ ಪುಗುದಿ ಪತ್ತೆ ನಿನ್ನೊಬ್ಬ ಚೂರು ಈ ಗಂಗಾಸರ ಪರಿಹಾರ ನಿನ್ನ ನೆಲೆ ತೊಂಬೈತಿ ನಮ್ಮೆ ನಿನ್ನ ವೇಷ ಮಾಡ್ಪಾದಿಂದ ಗೊತ್ತು ನನಕ್ಕೆ ಎನ್ನ ಬೊಡಿದಿಗೆ ಬೋಡಾದು ಅಲ್ಲೇದು ನಾಟಕ ಮಲ್ಪರೆ ಗಂಗಸರ ಲಜ್ಜಿ ಬೀಡಿ ಲಜ್ಜಿ ದಾಲಜ್ಜಿ ಕೊರ್ರು ಮಾರೆ ಮಣಿ ಪಂದೆ ಕುಲ್ಲು ಆಲಿತ್ತೆ ಮಾಮುಗಳ ಮಾಮಿಗಳ ಕಾಲ್ ಮಲ್ದಲ್ ಖಂಡಿತ ಮಾಮೂಲ ಮಾಮಿಲ ಪಂಚಾಯತಿಗೆ ಹಿಂಗೆ ಬರ್ಪೇರು ಅಪ್ಪ ಈ ಪೊನ್ನ ಲೆಕ್ಕ ನೆಪ್ಪೋಡು ಕಿತ್ತು ಬರ್ಬೇಕು ಪನುವತಿ ಪಾಂಡುರಂಗೆ ಸವದತ್ತಿ ಸಂಕಮ ಅವು ಗೊತ್ತಂಡಿ ಗೊತ್ತುಂಡು ನಿಕ್ಕೆ ಅಂದು ನಾನೇ ಗೊತ್ತಿದ್ದಂದೆ ಅವಕ ಯಾನು ತಮ್ಮ ಮಲಯಾಳ ಮಾಮಿಂದು ಆತು ಗೊತ್ತಿತ್ತದಲ್ಲ ಎನ್ನ ಮಗಳಿಗೆ ಡೈವರ್ಸ್ ಕೊರ್ರ ಬಿದಾಡಿ ಅಲ್ಲಡಗಿ ಹಾ ಎನ್ನ ಮಗಳಿಗೆ ಅಂದಾದ ಕಮ್ಮಲ್ದೆಯ ಪೂತ್ತಲೆಕ್ಕೆ ಸಾಂಕದಲ್ಲೇ ಬಿತ್ತದಿಂದ ಗಿಡಿ ಕೊನವು ತಿರ್ತದಿಂದ ಪಿಜಿನ ಕೊನವು ಒಂದು ಮಕ್ಕಳ ಸಂಖ್ಯೆನು ಆಂಡ ಇತ್ತೆ ದಾನೆ ಆಂಡು ದಾನೆ ದಾನೆ ಎನ್ನ ಕೈಯಾರೆ ಎನ್ನ ಮಗಳಿನ ಗಿಡಿತ್ತ ಬಾಯಿಗೆ ಕೊರ್ಲೆ ಕಾಂಡ ಗಿಡಿಯಾರಿ ಈ ಗಿಡಿ ಓಲಲ್ಲ ಎನ್ನ ಮಗಳು ಎನ್ನ ಮಗಳು ಓಲಲೆಂಕಿತ್ತು ಎನ್ನ ಮಗಳು ನೋಡು ವೇರ್ ಇಸ್ ಮೈ ಡಾಟರ್ ಐ ವಾಂಟ್ ಇಮಿಡಿಯೇಟ್ಲಿ ಮೈ ಡಾಟರ್ ವೇರ್ ಇಸ್ ಮೈ ಡಾಟರ್ ಇಂದ ಪರೆ ದಾದಿ ವಾಟರ್ ಅತ್ತ ಕೆತ್ತಡಿದಿ ಪೇರ್ನ ವಾಟರ್ ಅತ್ತಿ ಡಾಟರ್ ಮಗಳಿನ್ ಕೇನ್ಯಾನ್ ಬೊಕ್ಕ ಎಕ್ಕರ್ದಿಂಚ ಯಾಂದಾದ ಕೇಣ್ಣು ಅವೇನೆ ಕೇಣ್ಣು ಒಲ್ಲಲಾಲು ಲೆಪ್ಲೇಲೆ ಬೇಬಿ ಡ್ಯಾಡಿ ಡ್ಯಾಡಿ ಅಲಕ್ಕ ಪಗಾರ್ನಿಯ ಡ್ಯಾಡಿ ಡ್ಯಾಡಿ ದಾನ್ ಮಾಡ್ತಂದಲ್ಲ ರೀ ನೇ ಆ ಜನ ಲೆತ್ತೊಂದು ಬೈದಿನ ಪೊನ್ನು ಮೋಲೆ ಡ್ಯಾಡಿ ಎಂಕ್ ತಡತಂಡ ತೀರೋಜು ಡ್ಯಾಡಿ ಆ ಜನ ತೂಲೆ ಡ್ಯಾಡಿ ಆ ಜನ ಮಲ್ಪತ್ತುಲೆ ಡ್ಯಾಡಿ ಎಂಕ್ ಇತ್ತೆ ಎಂಕ್ ಜಕ್ಕಟ್ ಜವನೆಲ್ಲ ತಮ್ಮಲಿ ಯಾನ ಕರಿಮನಿ ಕಟ್ವೆ ಡ್ಯಾಡಿ ನಟ್ಟು ನಾ ಎಂಡಲ ಏರಂಡಲ ಎಂಕ್ ಮತ್ತೆ ಅಲ್ಪುಡಿ ಕಾಪಿಟ್ ಬೇಬಿ ಯಾಂದ ಬೈದ್ರಿಡೆ ಅದಕ್ಕೆತ್ತ ಅಲ್ಲಿ ತೂಲಿ ಸರಿ ಮಲ್ಪೇನೆ ನಿಕ್ಕದಲ್ಲ ಬೋಡಿಗೆಂಡ ಇಜ್ಜಪ್ಪ ಪೋಡಿಗೆ ದಾಯ್ ನಮ್ಮ ರಡ್ಲ ಒಂಜತಿ ನಮ್ಮ ಒಂಜೆ ಬಿತ್ತಲ್ ದಕ್ಕಲತ್ತಿ ಇವೊಂಜಿ ಪೊಣ್ಣು ಅಂದ ಅತ್ತ ಇವೊಂಜಿ ಪೊಣ್ಣು ಅಂದತ್ತ ಅಂದು ಪೊಣ್ಣನ ಕಷ್ಟನಿಗೆ ಗೊತ್ತುಂಡ ಇಜ್ಜ ಆ ಬಕ ಗೊತ್ತುಂಜಿ പൊണ്ണു പോതു പൊഞ്ചോ അവിടുന്ന് ഉണ്ടാവും എത്ത് പങ്കുണ്ടോ ಆತದಲ್ಲ ಬಂಗೊಂಡು ಬಕ ಕೊಂಡು ಹೋದು ಹೊಂಜೋಡನ್ನು ಏತು ಬಂಗೊಂಡಿ ಆ ಐಟಮ್ ತಿಕ್ಕುಜು ಬಕ ತಿಕ್ಕಿನೇನು ಮತ್ತೆ ತಿಕ್ಕೊಂಡು ದಿಕ್ಕು ಜೋಕುಲುಂಡಾ ಹೆಂಗ್ ಕಾಪಿನ ಡೌಟ್ ಅಂಚಮತ ಬಂಡ್ರೆ ಬಲ್ಲಿ ಅವು ಮಾತ ದೇವರ ಕೊರ್ಪಿನಿ ಅರೆರ್ದಲ್ಲ ಸಾಧ್ಯ ಇಜ್ಜಿ ನಿನ್ನ ರೇಟ್ ಐತೆ ₹100 ಮಾಡ್ಲಿಲ್ಲ ಅಬುಡು ನಿಕ್ಕ 50,000 ಕೊರ್ಪೆ ಆಯನ್ ಕೊಡ್ದೆ ನುಡಿಗೆ ಬಲ ಓ ಮಾಮು ಎಂಜಿನ 50,000 ಇರ್ನ ಶೋ 50,000 ಪೋಪನ 50,000 ಪೋಪನ ಬರ್ಬುದತ್ತ ಸಂಕಮ್ಮ ನಮ್ಮ ಬಿಸ್ನೆಸ್ ಎಕ್ಸ್ಪೋಸ್ ಮಲ್ಪೋ చెప్తాండి పేర్న దాదా ಎಕ್ಸ್ಪ್ಲೈನ್ ಅವು ಮಲ್ಪೋ ತುಲಾ ಎಂಕ್ಲೊಂಜಿತ್ತೆ ತುಳು ಫಿಲ್ಮ್ ದೆಪ್ಪನೈಟುಲ್ಲ ಐಕ್ಕೆ ಬೋಡೈನ ಹೀರೋಯಿನ್ ನಾಡುಂದಿಲ್ಲ ಹೀರೋಯಿನ್ ಕೊರ್ಪಿನ ಪೇಮೆಂಟ್ ಏತ್ ಗೊತ್ತುಂಡ 1.5 crore ಅರ್ಥ ಅಂಡ 1.5 ಕೋಟಿ ನಿನಂತುನಗ ಆ ಹೀರೋಯಿನ್ ಏ ಅವನ್ ತೋಚುಂಡು ಆಂಡ ದಾದ ಮಲ್ಪುನು ನಿನ್ನರ್ ದಾಪು ಚತ್ತ ಯಾರ್ ಬನ್ನಿ ಆಪುಜಿಂದು ಯಾನ್ ರೆಡಿ ರೆಡಿಯಾ ಅಲ್ಲಿ ಹೀರೋಯಿನ್ ರೆಡಿ ಅದಾಂಡು ಓಕೆತ್ತಾ ಅಲ್ಲ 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 ಆಯ್ ಬುರ್ಚಿ ಬಡ್ದಲ್ಲೇ ಆಗ ನಂಜಿ ಆ ಎನ್ನ ಮಗಳಿಗೆ ಮಲ್ಕಿನಿ ಈತೆ ಮೊಲೇನು ಬಾರ್ದು ಬಿಚಾರ್ದೆ ಪೇರಂಡ ತೆಪ್ಪಿ ಮಾಮನ ಕಾಸು ನೀರ್ಗಾಗಿ ಬಾರ್ಲೆ ವಾಡು ಕೋಡಂಚಿ ಇದು ಟೆಸ್ಟ್ ಅವಡತಿ ಅಂದು ಟೆಸ್ಟ್ ಮಲ್ಪಿ ಅವು ಮಲ್ಪ ಅವು ಒಂಜಿ ಬರ್ಚಿ ಓ ಟೆಸ್ಟ್ ಒಂಜಿ ಬರ್ಚಿ ಹಲೋ ಟೆಸ್ಟ್ ಪಂಡ ದಾದಿ ಅವು ಇನ್ನೆತ್ತರ ಟೆಸ್ಟ್ ಪಡಿಕೆ ಟೆಸ್ಟ್ ಮಾತ್ರ
ಅವತ್ತು ಮಗ ಬರದೆಡು ಎಂಚ ತೋಜು ಅಂದು ಪರಂದ ಹೆಂಚೇನೆ ತೋಜು ಓ ಅಂಸನಿ ಅಲ್ಲಿಗೆ ಪಲ್ಲೆ ಅವು ಪರ್ತಂದು ಪರದೆ ಪಂಡ ಸ್ಕ್ರೀನ್ ಸ್ಕ್ರೀನ್ ಎಂದು ಪಲ್ಲೆ ಗೊತ್ತುಂಡು ಅವು ಸ್ಕ್ರೀನ್ ಯಾರು ಪಂಪೇನೆ ತುಕದೇಲಿಪ್ಪು ಪತಾಂಜಲಿ ಇಸ್ಮಾಯಿಲ್ ನಿಮ್ಮ ಅಲ್ಲಿನಲ್ಲಿ ಉಪ್ಪು ಇದೆಯೇ? ಉಪ್ಪು ಇಲ್ಲ ಮಂಜಲುಂಟು ಸಂತಿ ಮಾರಿ ಸಂತ ನನ್ನ ಬೈದಾಕುಲ ನೋಡ್ದಲ್ಬು ಓಕೆ ಓಕೆ ನಿಕ್ಕೆ ನಡಪೆರೆ ಗೊತ್ತುಂಡ ಈ ಜನ ಬನ್ನಗ ಲೆಕ್ಕವಾಡ್ನಿ ಮರ್ಲಿ ತೂನಗ ಅರೆ ಮರ್ಲಿಯ ಆ ಜನಕ್ಕೆ ನಡಪೆರ ಜತ ಅಂಚ ನಿಕ್ಕೋಲ್ಲ ನಡಪೆರ ಈ ಪಾತ್ರದಲ್ಲಿ ಬೊಕೆ ನಾನು ವೀಲ್ ಚೇರ್ ಹಿಡ್ಬೋಪುಣ್ಯ ಅಂದ ಅಂಜನ ರಡ್ಡು ಪಜ್ಜೆ ನಡು ತೋಜಲಂಕೆ ರಡ್ಡು ಬಜ್ಜೆ ಎಸ್ ಒಂಜಿ ರಡ್ಡು ರಡ್ಡೇರ್ದು ಹೆಚ್ಚಲಿಜ್ಜಿ ರಡ್ಡೇರ್ದು ಕಮ್ಮಿಲಿಜ್ಜಿ ಹಲೋ ಯಾ ನಾವು ಬಂಡಿನೆತ್ತು ಕ್ಯಾಟ್ ವಾಕ್ ಕ್ಯಾಸ್ಟ್ರಾಲ್ ಇಂಡಿಯನ್ ಆಯಿಲ್ ಅಲ್ಲಿಗೆ ತುಳುಟು ಬಲ್ಲೆ ಪುಚ್ಚ ನಡಕ್ಕೆ ಪೀರ್ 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 ಏನು ಬೊಕ್ಕ ಆ ಪುಚ್ಚನ ಬಂಡಿನಿ ಅನೆ ಅಲ್ಪುಚ್ಚೇನೆ ಫ್ಯಾಷನ್ ಶೋಡ್ ಕ್ಯಾಟ್ ವಾಕ್ ನಡಪನ ಗೊತ್ತಿಜ್ಜಿ ನೋಡಪ್ಪ ನಮಗೆ ಅಲ್ಪ ಜನ ಕಮನ್ ತೂಲತ್ತೆ ನಡಪಡಿಲ್ಲ ಮ್ಯೂಸಿಕ್ ಪ್ಲೀಸ್ ಕಮನ್ ಎಂಚ ಮಾಡ ಮಾಮೂನ ಕಾರ್ ಸರಿಜಿ ನಿನ್ನ ಕಾರ್ ಸರಿಜಿ ನಿನ್ನ ಮುಕ್ಕಲ್ ಬರ್ಚಿದಿನ ಟಿವಿ ತೂಪ್ತಲ್ಲ ಕೇಳಲೇ ಅಲ್ಲಿ ಟಿವಿ ತೂಪಿನಿಜ್ಜ ಟೀ ತೂಪೆ ದಾರ ಮತ್ತ ತೂಪೆ ಐವತ್ತು ಎಫ್ ಚಾನಲ್ ಫ್ಯಾಷನ್ ಚಾನಲ್ ಐದು ಕೂಡ ನೋಡಬಹುದಿರಾ ಅದಾದ ಗತನೆ ಇಲ್ಲದ ಅಕ್ಲ ಹೆಚ್ಚ ಬಡ್ತ ತೀಯರ ಉಡುಪುನೇ ಇದ್ದಿ ఒక ಆಕಲ್ ಬರ ಜೆಚ್ಚು ఒక ಮಂದ್ರ ಮುಸ್ಕುರಬಾರ್ದು ಹಲೋ ಎನ್ನ ಫಿಲ್ಮ್ ಉಡು ಚಾನ್ಸ್ ಬೋರ್ಡ್ ನಂಡ ಹೆಚ್ಚ ಕ್ಯಾಟ್ ವಾಕ್ ಮಾಡಿ ಕೊಡು ಕಮಾನ್ ಫ್ಯಾಷನ್ ಶೋ ಇಲ್ಲದ ಬಾಗಿಲ್ ಕಟ್ಟಿದಿರೆಮು ಹುಲಿಗಾನ ಜಾಲಿಟ್ಟು ಕೊಲಿಕಿದು ಸಿಮು ಜಂಗಲ್ ರೆಮು ಎಸ್ ಓಕೆ ಬಗ್ಗೆ ದಾದಾ ಅರೆ ನಮ್ಮ ತುಳು ಫಿಲ್ಮ್ ಉಡು ನೇಜ್ ನಡುಪುನ ಸೀನ್ ಉಂಟು ಮಾರ ಇದೆ ಅಂತ ಸರಿ ಬಲ್ಲೆ ಬಗ್ಗೆ ಕುಡಬಗ್ಗೆ ಕುಡಬಗ್ಗನ ತಾಳುನು ದಾದಾ ಕಟ್ಟೊಂದಿನ ಮಾತ ಕುಡರ ಓಕೆ ಬಗ್ಗೆ ಲೈಟ್ಸ್ ಕಾಸು ಬಾರ ಸೈಯೋಡ ಕ್ಯಾಮರಾ ರೋಲಿಂಗ್ ಕಟ್ಟಿ ಯಾನ ಪಂಡಿನಿ ಕ್ಯಾಮರಾ ರೋಲಿಂಗ್ ಇನ್ನ ಡಿಕ್ಕಿನ ರೋಲ್ ಮಲ್ಪೆರ ಪಂಡಿನ ಎತ್ತಿಯಾನು ಬೈದಿನ ಪುಂಡಿ ಕಡೆಯರ ಬೈದಿನ ಮಾರ್ಲಿ ಸಂತಾನದ ಮಾತ ಅತ್ತಿದಿ ನಿಕ್ಕ ಸಾಂಗ್ ಮಿನಿ ಪಂಡ್ರೆ ಗೊತ್ತುಂಟಾ ಸಾಂಗ್ ಬಣ್ಣದ ಅದೇ ಗೊತ್ತುಜ್ಜಿ ಪದ್ಯ ಮಾರೈತಿ ಪದ್ಯ ಅಂತ ಪಲ್ಲೆ ಅಲ್ಲ ಪದ್ಯ ಗೊತ್ತುಂಡ ನಿಕ್ಕ ಪದ್ಯ ಪಂಡ್ರ ತುಕ ಪನ್ செய்தி சொல்லும் மயிலே மயிலே தென்னை மர தோப்புக்குள்ள மயிலே மயிலே அந்த ஓடி வந்து செய்தி சொல்லும் குயிலே மயிலே ஓடிற சொல்லும் சொல்லும் என் பாட்டு மாலம் எரிமுகமாதும் பரமுகமால என்னல் ஓடி மின்னல் ஓடி வா இருந்தாங்க நீ சிந்து வந்து குந்துரா பந்தோடி பொம்பாங்காலும் பங்குல சிந்து குந்துரம் ಖುಷಿ ಆತಂಡು ಅಡ್ವಾನ್ಸ್ ಏನೆಲ್ಲ ಕೊಡು ಪಿಕ್ಚರ್ ಇಸ್ಕೇನೆ ಕೊರ್ಪೇರು ಆಯ್ತು ತಿಕ್ಕಿನಿಟ್ಟು ಅರ್ಧ ಕೊರಡು ತಾನೆ ಒಂದು ಪದ್ಯ ಪಂಡಿ ಬೊಕ್ಕ ರಾಗ ತಾಲ ಮೇಲ ಒಂದು ಮಾತಬಹುದು ನೆಟ್ಟಿತ್ತಿನ ಹಾಕಿಂದಾಯಿ ಮಾಮೂದು ಹಾಕಿರ್ನ ಹಾಕಿಂದಾಗಿರ್ ಮಾಡ್ಲೇ ಆಗ್ಲ ಸಮಾಸಾಲ ಅನ್ನತ್ತ ತುಲಾ ಇತ್ತೆ ಯಾನಂದಿ ಸಿಚುವೇಶನ್ ಪನ್ಪೆ ಚಿಚ್ಚಿ ಅವು ಜೋಕುಲೇಗೆ ಪೋಪುನ ತಾವು ಚಿಚ್ಚಿ ತಾವು ದಾದಾವು ಹಲೋ ಮೂಲು ಸಂದರ್ಭಕ್ಕೆ ಓಕೆ ಅರ್ಥಾಂಡ
ಆ ಸಿಚುವೇಶನ್ಗೆ ತಕ್ಕ ಈತೆ ಸಾಂಗ್ ಕ್ರಿಯೇಟ್ ಮಾಡ್ಕೊಂಡು ಗೊತ್ತಂಡತ್ತ ಈತೆ ಕಂಡನಿ ದುಂಬುದು ಬುಡಿದ್ದು ಇಪ್ಪನಗನಿ ಕುಡುಂಜಿ ಪುಣ್ಣನ ಮಧ್ಯೆ ಇಲ್ಲಡಿಲ್ಲ ಬರ್ಪೆ ಆಗುವ ಮರ್ಲಿಯ ಅದು ದುಮ್ಮದ ಬಡಿ ದಿಪ್ಪುನಾಗನೆ ಬಿರಂಜಿ ಮದ್ಮೆ ಅದು ಬರ್ಪುನಿ ಹಾಗೆ ಚಪ್ಪಲ್ಡ ಹಾಕು ಯಾನಿಕ್ಕೆ ಸಿಚುವೇಶನ್ ಬನ್ನಿ ಅನ್ಪೆ ಹೊಸ ಬೊಡೇದಿ ಬನ್ನಗ ಪರ ಬೊಡೇದಿ ಬಿದಡಿಯಲು ಹೊಸ ಬೊಡೇದಿ ಬನ್ನಗ ಪರ ಬೊಡೇದಿ ಬಿದಡಿಯಲು ಪರ ಬೊಡೇದಿ ಹೊಸ ಬೊಡೇದಿ ಮಸೇದು ಮಸೇದು ಬಿದಡಿಯಲು ಮಸೇದು ಮಸೇದು ಬಿದಡಿಯಲು ಮಸೇದು ಮಸೇದು ಬಿದಡಿಯ ಓಕೆ ಓಕೆ ನಮ್ಮ ಫಿಲ್ಮಿಗೂ ಹೀರೋಯಿನ್ ಓಕೆ ನಮ್ಮ ಹೀರೋ ಒಳ್ಳೆ ಈರನ ಬಾಯಿ ದಡ್ಡಗು ಹೀರೋ ಓಲ್ತಾ ಹಾಲಿವುಡ್ ದನ ಬಾಲಿವುಡ್ ದನ ಪಿನ್ಯದನ ಚಿಲ್ಲಿದನ ಚಿಲ್ಲಿದ ಅವು ಚಿಲ್ಲಿ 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 ಅತ್ತೇಂಜಿನ ಚಿಕನ್ ಚಿಲ್ಲಿಯ ಚಿಲ್ಲಿ ನೋ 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 ಒಲ್ತಕ್ಲತ್ತು ತುಳು ಫಿಲ್ಮ್ಗೂ ತುಳುನಾಡ್ದನೆ ಹೀರೋ ನಮ್ಮ ಊರ್ದ ನಮ್ಮ ನೀರ್ದ ಅವತ್ಯ ನಮ್ಮ ತುಳುನಾಡ್ದ ಮಾತೆರ್ನ ಮನಸ್ಸಿಗೆಂದಿನ ಉಡಲಿಗೆಂದಿನ ತುಳುನಾಡ್ದ ಕಂಚಿಕಾರೆ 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 ಚಟ್ಟೆ ಮೂಲೆ ಬೀರೆ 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 ಮುಳ್ಳು ಮುಟ್ಟ ಶೋರೆ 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 ಕಂಚಿಕಾರೆ ಹೇದೇಂಬೆ ಎಂಚ ಎನ್ನ ಹೀರೋ ಪ್ರಭಾಸ್ ಲೆಕ್ಕಜ್ಜನ ಒಂಜಿ ನಡುಕು ಬಾಯಿ ಮಾಡುವ ಬೇಜಾರು ಮಲ್ಪೊಡ್ಚಿ ಪಜ್ಜಿ ಮರಿತ ಒಂದು ತೆತ್ತಿ ಪುರಾದು ಕಿನ್ನಿ ಬಿದೆ ಬತ್ತಿಲೆಕ ನಮಸ್ಕಾರ ನಮಸ್ಕಾರ ಲಕ್ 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 ಪಾಡಿ ಎನ್ನ ಹೀರೋ ಪ್ರಭಾಸ್ ಲೆಕ್ಕಜ್ಜನ ಏರ್ಲಕ ಪ್ರಭಾಸ್ ಲೆಕ್ಕಜ್ಜನ ಎಂಚಿನ ಸ್ಟೇಟ್ ಬ್ಯಾಂಕ್ ಮೀನ್ ಮಾರ್ನ ಅಬ್ಬಾಸ್ ಲೆಕ್ಕೊಂಡೆ ಪ್ರಭಾಸ್ ಲೆಕ್ಕ ಹಲೋ ಮುಕ್ಕಲ ಬೊರ್ಚಿ ಡೆಲಿವರಿ ಮೇಡ ಕಲ್ಪಡು ಒಂಜಿ ನಂಬರ್ದ ಡೆಲಿವರಿ ಮಲ್ಪೆ ಅಥವಾ ಕಾಪದ ಡೆಲಿವರಿ ಅವಂತೆ ಬಂಗಾಪ ನಂದಿ ದಾದವು ಪೆದ್ದುನಾಥ ಈ ಎಂಚ ಪೆದ್ದುವ ಮರೆಯ ಡೈಲಾಗ್ ಡೆಲಿವರಿ ಡೆಲಿವರಿ ಒಂಜಿ 4 ಪೇಜಿ ಡೈಲಾಗ್ ನೀ ಎಂಚ ದಕ್ಕುವೆ ಗೊತ್ತಿದೆ ಅರ್ಥದ ಬಾಡಿ ಬಂಡದು ನಬ ರಜನಿಕಾಂತ್ ಸ್ಟೈಲ್ ಡೈಲಾಗ್ ಮಲ್ಪತ ಐದು ಬೇಕಲ್ಲಿದ್ರು ದಕ್ಕ ಅವನವ ಸೊಲ್ಲುವ ವೆರಿ ಗುಡ್ ಅವನಚ್ಚಲ ಮುಡಿಪ್ಪ ಯಾಪ ಎನ್ ಕಲಿ ಪುಲಿ ಕಲಿ ಯಾನಡ ಪಂಚಿನಿ ಕಲಿ ಬರ್ದು ಬರೋರ್ಚಿಂದು ನಬ ನಮ್ಮ ಫಿಲ್ಮ್ಗೆ ಹೀರೋಯಿನ್ ಆದಾದ್ಮೆ ಹೀರೋಯಿನ್ ಆತನ ಒಲ್ತೈ ತಮಿಳ್ನಾಡ್ದನ ತೆಲುಗುದನ ಮಲಯಾಳದನ ಮುಚ್ಚೂರ್ದನ ಒಲ್ತ ಬನ್ನಿ ಬೇಗ ಬನ್ನಿ ಎಂಕ ಅರ್ಜೆಂಟ್ ಉಂಟು ಬೇಗ ಅರ್ಬುದ ಕಲಾವಿದ ಲೆಕ್ಕ ಮಲ್ ಪೆರಬಲ್ಲಿ ಬೇಗ ದೊಲ್ಲೆರಸನ್ ಬೇ ನಿನ್ನ ಕೇತೇರ್ ಲತ್ತುಂಡೆ ಮೂಲೆಂಡು ಹೊರ ತೋಜಲಿ ಬೇಗ ಮುಗುರು ತಿಳಿಪುದೆ ಎನ್ನ ಸೂಜಿ ಮಲ್ಲಿಗೆ ನಿನ್ನ ತೆಲಿಗೆ ಗರಳುದೆ ಆ ಪುರ್ಲ ಸಂಪಿಗೆ ಇಮೆ ಹೀರೋಯಿನ್ಯಾ ಎಸ್ ಇಮೆ ಹೀರೋಯಿನ್ಯಾ பொண்ணுலேன்னு பார்த்தா ஆளு மல்பா நோடு இம்பி ஆயமி ಅಂತ ಬಂದ್ಬಿನತ್ತೆ ಇಮೆ ನಿತಿನಿಯೇ ಇಮೆ ಸಸಿತೋಪದ ಡೀಲರ್ ಇಮೆಲ್ಲ ಅಲ್ಲ ಒಟ್ಟುಗೂ ಲೈನ್ ಮಲ್ಪುಂಡು ಇನ್ನ ಪಿಕ್ಚರ್ ಸೂದಿನಿ ನಾ ಏ ನಿತಿನು ಅವು ಲೈನ್ ಮಲ್ಪರಂಡು ಬಲ ಅಲ್ಲ ಲೋಡ್ ಬಾಯ್ತು ಅನ್ಲೋಡ್ ಮಲ್ಪದ ಹಾಗಂತ ಪಿಕ್ಚರ್ ಸೂದಿನಿ ಬರ್ಬಾ ಎಂಚಿನ ಬೆದ್ದು ಕೋಲಾಟಿಗೆ ಬರ ಎಂಚಿನ ಒಂದು ಬಡದಿಗೋಸ್ಕರವ ಇಂಚ ಮಾತ ಕೋಲ ಕಟ್ಟನ್ನು ಸರಿ ಎಂದು ಸಂಸಾರ ಪಂಡೆ ಎಂಚಿನಂಬೆ ಕಂಡನಿ ಬಡಿದ ಎಂಚೊಪ್ಪುಡು ಕಂಡನಿ ಬಡಿದ್ರ ಗಲಾಟೆ 4 ಗೋಡಿದ ಉಲೈಪುಡು ಸಾದಿ ಬೀಟಿ ಪೋಪಿನ ತೆರಿಸೋಣಸ್ತಿ ಭಾಷೆ ಕೆಟ್ಟಿದೆಯ ಮಾತಾಪುನು ಬಲ್ಲ ಇಡ್ತೀನಿ ಈ ಮಲ್ಪುನು ಯಾವ್ದಾದ ಮಲ್ತಿ ಎಲ್ಲರಿಗೂ ಬೋಡಪ್ಪ ಏನು ಬರಕ್ಕೆ ಏನಿಲ್ಲ ಕಣ್ ದೆತ್ತು ಕೊರಿಯತ್ತ ಈ ಕೋಮ್ಲೆ ಗಟ್ಟೈನಲ್ಲೇ ನೀ ಅಲ್ಲಪ್ಪ ಯಾನಲ್ಲಿ ಹಾಲ್ ಮಾಡ್ತೀನಿ ಎಲ್ಲಿಪ್ಪಿಗೆ 4 ಮೊಬೈಲ್ ದೆತ್ತು ಕೊರಿ ಇರುತ್ತಾ ಡಾಯ್ ಬೋಡಿತೀನಿ ಮೊಬೈಲ್ ದೆತ್ತು ಕೊರಿಯೆ ರೀಚಾರ್ಜ್ ಯಾರು ಮಲ್ತೇನಾ ರೀಚಾರ್ಜ್ ನಾನು ಅಮ್ಮೆ ಮಾಡ್ತೀನಿ ಪಾಟರ ಬಲ್ಲಿ ದಾದ ಮಲ್ಪರಿ ಮಲ್ತೀನಿ ದಾದ ಮಲ್ಪರಿ ಬಲಿ ಹೆಂಗ್ ಹಾಕಿನ
ಗಿರೆಗೆ ತುಲಬೆ ಕಂಡ ನಿಮಿತ್ತ ಕೈದಿರ್ತಾನೆ ಎಂಕಿತ್ತ 5 ನಿಮಿಷದೊಳಗೆ ಡೈವರ್ಸ್ ಬೋಡು ಎಡ್ಡ ವಕೀಲ ನಾಡಿ ಎಕಡೆ ಇಂಜಿನ ಬನ್ನಿ ಏರು ಕಣ್ಣನಿ ಬಡುದಿನ ಗಲಾಟೆದ ವಿಷಯ ಸಾದಿ ಬರಲ್ಲಿ ಎಂಜ ಎತ್ತಿನ ಇಲ್ಲ 4 ಗೋಡದ ನಡು ಟುಪ್ಪು ಹೊಡುಂದು ಇತ್ತ ಈರೆಂಜ ಮಲ್ಪುನಿಯೇ ಈರು ಇಡೀ ಊರು ಪಟ್ಟೊಂದುಲ್ಲಾರ ತನ್ನಿಗಳ ಗಲಾಟೆದ ವಿಷಯ ನೇ ನಿಖಿಲ ರಡ್ದಂತ ಗಲಾಟೆಡು ಮುಂಚಿನ ತಾಯಾಗ ಲಾಭ ಏಪಲ್ ನೆನಪುದಿಲ್ಲ ಒಂಜಿ ಕಿರಿಯಕ್ಲೆಗ್ ಪನೋಡು ಇಂಚನ ಬಕ ನಿಖಿಲನ್ ತೂದತ್ತ ಮಗಲ್ ಕಲ್ಪುನು ಇರ್ರ ಬುದ್ಧಿ ಅತ್ತ ಬೈದಿನಿ ಏರ ಕಲ್ಲು ಮೇರ ಈಲ ಮಲ್ಪುನ ಆತಿ ಒಂಜಿ ಇತ್ತು ಮಲ್ಲ ಒಂಜಿ ಗಟ್ಟಿಗೆ ಎನ್ನೆಕ್ ಆ ಡೈವರ್ಸ್ ಮುಟ್ಟ ಕೊನಪುನಬೆ ಆಲು ಗಟ್ಟಿಗೆ ಎಂದಲ್ಲ ಓ ಗಟ್ಟಿ ಗೊತ್ತುಂಡ ಪೆಲಕೈದ ಗಟ್ಟಿ ಆತ ಬಂಗಾರದ ಗಟ್ಟಿ ಬಂದಲೆ ಉಮೇಶ್ ಮಿಜಾರು ಏನೇ ಚೋಟು ಬಕ್ಕ ಕೂಟದಕಲ್ಲ ಚಾತುರ್ಪು ಖುಷಿ ಆನಂದಾಂಡ ತಾಟಿ ಕೊರಲಿ ಅಂಚನ್ ಸುಮಾರು ಜನ ನೆನ್ನರೆ ಅವು ಎಕಡೆ ದಿಂಚಿ ಬೈದಿನ ಕುಲು ಹೆಚ್ಚ ಬಣ್ಣ 4 ಜನ ಮಾತ್ರ ವೇದಿಕೆ ಇಡ್ತೇರು ಮುಕುಲು ಎಂಚಿ 6 ಜನ ಬೈದೇರಂದು ಅತ್ತೊಂದನ್ನ ನಿರ್ದುಂಬು ದಯ ಬೈಜ್ಜೇರಂದು ಈ ಸರ್ತಿ ಕುಲು ಪಂತೊಡಿಜ್ಜೇರು ಕಾಂಪಿಟೇಷನ್ ಡಿಜ್ಜೇರು ಒಂದು ಒಂಜಿ ಪ್ರದರ್ಶನ ಮಾತ್ರ ಐಕತ್ರ ಸೋಲ್ಮೇಲು ಎಂಚಾಣಂದ ವಿಜಯ ನಡಿಕೆನೊಂದಿಲ್ಲ ಕೊಡಿಯಲ್ ಬಿಡ್ರೆ ಚೋಟು ನಮಸ್ತೆ ಮಾತಾಡಿಗಳು ಚೋಟು ಮಸ್ತ್ ಖುಷಿ ಅಂಡ್ ಅದೊಂದು ಮಂಡ ಪಂತೊಡಿಜ್ಜಾರು ಮಣ್ಣಾಗ ಅದೊಂದು ಮಂಡ ನೀಕು ಸೀನಿಯರ್ ಆದ ಅಂಡ್ ನನ್ನ ಬೇತೆಕ್ಲಾಗಿ ಸಾಧಿ ಕೊರೋಡು ನನ್ನ ಎಡ್ಡೆ ವಿಷಯ ಖುಷಿ ಅಂಡ್ ಫಲಿತಾಂಶ ಏನು ದಾಲ ಬನ್ಪುಜಿ ದಯವಂಡ ಪ್ರೇಕ್ಷಕರನ್ನ ಪ್ರತಿಕ್ರಿಯೆನೇ ಎಡ್ಡೆ ಆತನ ಬನ್ಪುನ ನೆನ್ಕೊರ್ಕೊಂಡು ಪೂರೆಲ್ಲ ಎಡ್ಡೆ ಮಲ್ದಾರ ಫಿಮೇಲ್ ರೋಲ್ಸ್ ಪೂರ ಸೂಪರ್ ಇರ್ನ ಪನ್ರನೇ ಇಜ್ಜಿದ್ದಲ್ಲ ಚಂದ್ರ ಸಣ್ಣ ಮಾತಿರ್ನಲ್ಲ ಎಡ್ಡೆ ಆತಂಡು ಮನೋರಂಜನೆ ಆಯ್ತಾನ ಓಕೆ ಗುಡ್ ಲಕ್ ಉಮಿಲ್ ಪಿಕ್ಚರ್ಗೆ ಆಲ್ ದ ಬೆಸ್ಟ್ ಹೀರೋ ಉಮಿಲ್ದ ಗುಡ್ ಲಕ್ ಉಮಿಲ್ದ ಹೀರೋ ಅಲ್ಪಲ್ಲರು ತೂನಾಗ ಉಮಿಲ್ ಲೆಕ್ಕ ಮೇಡ್ದೋ ಜಂದು ಆರು ಯಾನ ಅರ್ನ ಫ್ಯಾನ್ ದಯವಂಡ ಏನಾಡ್ದು ಸಪೂರ ಪುನಃ ಜನ ರೇ ಒಂಜಿ ಅಂಚದ ಮಲ್ಲ ಫ್ಯಾನ್ ಏನಾರು ಇನಿ ಕಂಚಿ ಕಾರ್ಯ ಐತೆ ಅಂದ ಸ್ವಲ್ಪ ವಿಜಯಣ್ಣ ಉಮೇಶ್ ಅಣ್ಣ ಪಂತು ಡಿಜ್ಜಿ ಬಣ್ಣ ಹೆಂಗೆ ಬೇಜಾರಾಗ್ಬಿಟ್ಟು ದೇ ಬನ್ನಾಗ ಪಂತಗೂ ಜನಗಳಿಗೆ ಏನು ಬೇರೆ ಉಮೇಶ್ ಪಿಕ್ಚರ್ ಉಳ್ಳೇ ನಜ್ಜ ಅಂದು ಅಂಚದ ಅಕ್ಲೆಗ ಇದನ್ನ ಡಿಮಾಂಡ್ ಉಂಟು ಅಂಚದು ಇದು ಪರ್ಫಾರ್ಮ್ ಅನ್ಬೋದು ಹೆಂಗೆ ಗೊತ್ತೊಂದು ಈ ಸರ್ತಿ ಇದಕ್ಕೆ ಪ್ರಾಬ್ಲಮ್ ಆದತ್ತಂದು ಮತ್ತು ನೆಕ್ಸ್ಟ್ ಟೈಮ್ ಪ್ಲೀಸ್ ಬಲೆ ದೇ ಗೊತ್ತುಂಡೆ ನಮ್ಮ ಒಂದು ಓಲ ಪಿಕ್ಚರ್ ಕ್ರಿಕೆಟ್ ಮ್ಯಾಚ್ ಊರ ಪೋನಾಗ ನಮಗೇನು ಸಚಿನ್ ತೆಂಡೂಲ್ಕರ್ ಎಜ್ಜಾಮ್ ಅಂಚೆನೆ ಜನಗಳು ಇನ್ನ ಬುದರ್ಕೇನು ಅಂಚೆನೆ ಪಿಕ್ಚರ್ ಸಲ್ಮಾನ್ ಖಾನ್ ಎತ್ತಿದ ಪಿಕ್ಚರ್ ಉಪ್ಪುಜಾವು ಇದನ್ನು ಶಾರುಖ್ ಖಾನ್ ಎತ್ತಿದ ಅಂಚೆನೆ ಬಲೆ ತೆಲ್ಪೇಟೆ ನಿಖಿಲ್ ಎತ್ತಿದ ಇನ್ನ ಟೀಮ್ ಎತ್ತಿದ ಇದು ಎತ್ತಿದ ಅವು ಐದು ರುಚಿ ಉಪ್ಪುಜಿ ಈ ಸರ್ತಿ ಬಾಕಿ ತಕ್ಕಲೆ ಚಾನ್ಸ್ ಕೊಡ್ತಾರೆ ಮತ್ತು ನೆಕ್ಸ್ಟ್ ಟೈಮ್ ಇದು ಖಂಡಿತ ಬರೋಡು ಬೊಕ್ಕ ಇನ್ನಿತ ಯಾನ ಆ್ಯಕ್ಚುಲಿ ಪಾತ್ರ ಎತ್ತಿದ್ದಿರು ಪಂತ್ರ ಅಜ್ಜನ್ನು ಮಾತ್ರ ಹೆಂಗೆ ಇನ್ನ ಬರಿಟ್ಟ ಅನ್ನ ಪುದರ್ ನಿತಿನ್ ಇರ್ನ ಇನ್ನು ಆ್ಯಕ್ಟಿಂಗ್ ಅಂತ ಮೈಂಡ್ ಬ್ಲೋಯಿಂಗ್ ಆ್ಯಕ್ಟಿಂಗ್ ಅನ್ನ ಸೂಪರ್ ಆ್ಯಕ್ಟಿಂಗ್ ಬಾಕಿ ತಗೊಳ್ಳ ಬಾರಿ ಏಪಲ್ ಎಡ್ಡೆ ಬಂದ್ಬರ್ರಿ ಮಾತ್ರ ಇರ್ನ ನೀನು ಆ್ಯಕ್ಟಿಂಗ್ ಡೈಲಾಗ್ ಡೆಲಿವರಿ ಇದು ಪದ್ಯೆಲ್ಲ ಪಂಡಿತ ಲಿಪ್ ಸಿಂಗಿಂಗ್ ಭಾರಿ ಕರೆಕ್ಟ್ ಇತ್ತು ನಾವು ಮೈಂಡ್ ಬ್ಲೋಯಿಂಗ್ ಆ್ಯಕ್ಟಿಂಗ್ ಇದೇ ಕಥ ಸ್ಪೆಷಲ್ ಸೂಪರ್ ಜಾಬ್ ಅನ್ಪಾಯ್ ಭಾರಿ ಪೊಲ್ಲು ಬಂತಾರೆ ಎಕ್ಸಲೆಂಟ್ ಎಕ್ಸ್ಪ್ರೆಷನ್ಸ್ ಕೊರಿಯರ್ ಭಾರಿ ಎಡ್ಡ ಬಂತಾರೆ ಬಾಕಿ ತಗೊಳ್ಳ ಪೂರ ಎಡ್ಡ ಬಂತಾರೆ ಹರೀಶ್ ಇದಂತೂ ಅದು ಮಸ್ತಿನ ಮಸ್ತ್ ಖುಷಿ ಅಂಡ್ ಅಂಚನೆ ಮೇಡಮ್ ಲಕ್ಷ್ಮೀಶ್ ಭಾರಿ ಪೊಡ್ಲು ಸರ್ ಇರ್ಲಾ ಭಾರಿ ಸ್ಮಾರ್ಟ್ ತೋಜೋರಿನಿ ಉಮೇಶ್ ಮಿಜಾರ್ ಎವರ್ ಶೈನಿಂಗ್ ಪರ್ಸನ್ ಉಮೇಶ್ ಮಿಜಾರ್ ಬಲೆ ತೆಲ್ಪಟ್ಟು ಒಂಜಿ ಮಸ್ತ್ ಫೇಮಸ್ ಆಗ್ತಾರೆ ಸೊ ಅಲಾಂಗ್ ವಿತ್ ಪ್ರಶಂಸ ಬಟ್ ಈರ್ನ ಪುದರ್ ಏಪಲ್ಲ ಜನಗಳು ಕೇಮೇರು ಸೊ ಈರ್ನ ಕ್ಯಾರೆಕ್ಟರ್ ಎಂಚಪ್ಪುಂಡು ವೆರಿ ಗುಡ್ ಸೂಪರ್ ಪರ್ಫಾರ್ಮೆನ್ಸ್ ಆ್ಯಂಡ್ ಥ್ಯಾಂಕ್ಸ್ ಫಾರ್ ಪರ್ಫಾರ್ಮಿಂಗ್ ಐ ಆಮ್ ಶೋರ್ ಜನಕ್ಕೆ ಮಸ್ತ್ ಖುಷಿ ಆಗಿನ ಒಂದು ಇನ್ನ ಪರ್ಫಾರ್ಮೆನ್ಸ್ ಹೋದು ಇನ್ನ ಟೀಮ್ದ ಪರ್ಫಾರ್ಮೆನ್ಸ್ ಹೋದು ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಉಮೇಶ್ ಓಕೆ ಇನ್ನು ಉಮೀಲ್ ಪಿಕ್ಚರ್ ಇಟ್ಲ ಆಲ್ ದ ಬೆಸ್ಟ್ ಡೂ ವೆರಿ ವೆಲ್ ತುಳುನಾಡು ಪಿಕ್ಚರ್ ಒಂಜಿ ಲೆವೆಲ್ಗೆ ಬೊತ್ತುಂಡು ಮನೆಗೆ ಎನ್ನ ಲೆಕ್ಕದ ಮೇರ್ನ ಪಿಕ್ಚರ್ ಸೂಟ್ ಬತ್ತುವಕ್ಕೆ ಆ ಲೆವೆಲ್ಡು ಪಿಕ್ಚರ್ ಓಲ ಪೋತಿಜಾವು ಆ ಲೆವೆಲ್ ಬರೋಡೊಂದು ನಾನು ಒಳ್ಳೆದು ಒಳ್ಳೆದು ಅಸೆಲ್ಲ ಅವ್ರನ್ನ ಪಿಕ್ಚರ್ ಇರ್ತದೆ ಆ ಲೆವೆಲ್ ಬತ್ತನ್ನ ಹೆಂಗೆ ಮಸ್ತ್ ಖುಷಿ ಆಗಿದೆ ಥ್ಯಾಂಕ್ ಯು ವೆರಿ ಮಚ್ ಸೊಲ್ಮೇಲು ಸುರೇಶ್ ಅಣ್ಣ ಒಂದು ಇರ್ನ ಬಗ್ಗೆ ವಿಮರ್ಶೆ ಮಲ್ಕ ಈ ಮೂಜಿ ಪೆತ್ನಾಲ್ ಆಜಿ ಪೆತ್ನಾಲ್ ಬಗ್ಗೆ ಪಾತ್ರ ಕಾಪುಂಡು ಲಕ್ಷಾಂತರ ಜನ ಕಲಾಭಿಮಾನರು ಇರ್ನ ಪಿರಾಡು ಉಳ್ಳೇರು ಅಂಚನೆ ನಿಗಲ ಡೈಲಾಗ್ ಡೆಲಿವರಿ ಅವಾರ್ಡು ಟೈಮಿಂಗ್ಸ್ ಅವಾರ್ಡು ಬರೀ ಪೊರ್ಲು ಗಂಟೆ ಎತ್ತಂಡು ಒಂಜಿ ಮಲ್ಲ ಪುದಾರನ ಮಲ್ಪ ಮಲ್ದಾರ ನಿಗುಲು ದೇವರ ಡ್ಯಾನ್ ಪಡು ಆಲ್ ದಿ ಬೆಸ್ಟ್ ಸೊಲ್ಮೇಲು ಸಾಯಿ ಕೃಷ್ಣರೇ ನಮಸ್ಕಾರ ಚೋಟು ಎನ್ನ ಆತ್ಮೀಯ ಮಿತ್ರರು ಪೂರೆರ್ಲಾಕಲ್ಲ ಒಟ್ಟಿಗೆ ಮಸ್ತ್ ಕೆಲಸ ಮಾಡಿದೆ ಎಂಕಲ್ ಪೂರ ಇನಿ ನಿಕ್ಲ ಈತ್ ಜನಟ್ ಮೇರೆ ಶರಣ್ ಒಂಜಿ ಮಿಸ್ ಆಯ್ರ ಅಂದದು ಏನು ಶರಣ್ ಬರ್ಬೇನ ಅಂತ ಕಾತಂದಿತ್ತೆ ಇವನ್ ಅವೇ ವಿಜಯಣ್ಣ ಪನ್ಲಕನೆ ನಿತಿನ್ಗೆ ಸಿಕ್ಕಾಪಟ್ಟೆ ಸ್ಕೋಪ್ ಇತ್ತು ನೀನು ಅವನು ಭಾರಿ ಪೊರ್ಲು ಮಂದಿರು ನಿತಿನ್
ಸೊ രണ്ട് ಜನಕ್ಕಲ ಮಕ್ಕಳಿಗೆ 2 ಜನಕ್ಕೆ ಸ್ಕೋಪ್ ಇದೆ ಅಂದಂದು ಗೊತ್ತಾಂಡು ಈಗ ಆಲ್ರೆಡಿ ಮಲ್ದ ಅದು ಅವೇ ಲಕ್ಷ್ಮೀಶ್ ಲವಡ್ ಅತ್ತಂದ ಉಮೇಶ್ ಅವಡ್ ಕಮ್ಮಿದಿ ಒಂದು ಅಕ್ಲಿಗೆ ಫುಲ್ ಫ್ಲಡ್ಜ್ ಕೊಡ್ತಾರೆ ನಿಖಲು ಭಾರಿ ಪೊರ್ಲ ಅಂತಂದ್ರೆ ಸ್ಪೆಷಲಿ ಅದೊಂದು ನೆಟ್ ಇಜ್ಜಿ ಕಾಂಪಿಟೇಷನ್ ಇಜ್ಜಿ ಪಂಪಿನ ಒಳಗೆ ಭಾರಿ ಖುಷಿ ಅಂಡಿ ಹಿಂಗೆ ಯಾನು ಅವು ಆಲೋಚನೆ ಬಂತು ಅಂತ ಮೆಂಬರ್ಸ್ ಜಾಸ್ತಿ ಉಳ್ಳೇರಿ ಸೂಪರ್ ಪರ್ಫಾರ್ಮೆನ್ಸ್ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಸೋಲ್ಮೇಲು ಇತ್ತೆ ಅಭಿನಮಲ್ದಿನ ಈ ಕೂಟದ ಅಕ್ಕಲಿಗೆ ಒಂಜಿ ಮಾನದಿಗೆ ದೀಪಕ್ ಚಂದ್ರ ನಮ್ಮ ಮಾರುಕಟ್ಟೆ ವಿಭಾಗದ ಮುಖ್ಯಸ್ಥರನ್ನ ದೀಪಕ್ ಚಂದ್ರ ಮೇರು ಬರ್ತದೆ ಅಕ್ಕಲಿಗೆ ಒಂಜಿ ನೆಂಪುದ ಕಾಡಿ ಕಂಚಿನ ಶಾಲು ಪಾಡ್ದು ಪುರ್ಪ ಗೊಂಚಿಲ್ ಕೊಡ್ದು ಅಕ್ಕಲಿಗೆ ಮಾನದಿಗೆ ಮಲ್ಬಿಡು ಅಯ್ಯೋ ಬೂರ್ದು ಬೂರ್ದು ತೆಲಿತದ ಕೂಲಿ ರಟಂಡಿಯೇ ಬಂತೋಡಿ ಜರಡಲ ವಿಶೇಷವಾದ ಮೋಕೆದ್ದು ಬತ್ತದ ಅಭಿನಮಲ್ದಿನ ಚೋಟು ಯಾನೆ ಉಮೇಶ್ ಮಿಜರ್ ಪಕ್ಕ ಕೂಟದ ಕಲೆಗೆ ಮಲ್ಲ ಸೋಲ್ಮೇಲು ಅಂಚನೆ ಪಿರವ್ ಸಾಕರ ಕೊಡ್ತಿನ ಮಾತಿರಗಳು ಸೋಲ್ಮೇಲು. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.